Hey guys, welcome back to my YouTube channel Shravi Vlogs. ಇಂದು ಎಂಕಲ್ಲ ಹಾಸ್ಟೆಲ್ ಡೇ ಸೆಲೆಬ್ರೇಷನ್ ದ ದಿನ ನಿಕ್ಲೆ ತೂವೋಲಿ ಎಂಕಲ್ಲ ಹಾಸ್ಟೆಲ್ ಫುಲ್ ಡೆಕೋರೇಷನ್ ಮಲ್ದೇರು ಅಂಚನೆ ಸ್ನ್ಯಾಕ್ಸ್ಗೆ ಪಾನಿಪೂರಿ ಚೀಸ್ ನಗೆಟ್ಸ್ ಬಾದಾಮ್ ಮಾಲ್ಟ್ ಅಂಚ ಪೂರ ಇತ್ತಂದು ಡೆಕೋರೇಷನ್ ಅಂತೂ ಮಸ್ತ್ ಲೈಕ್ ಆದಿತ್ತಂದು ಲೈಟಿಂಗ್ಸ್ ಆವಡು ಫ್ಲವರ್ ಡೆಕೋರೇಷನ್ ಆವಡು ಮಸ್ತ್ ಶೋಕ್ ಆದಿತ್ತಂದು ಅಂಚನೆ ಇತ್ತೆ ಸ್ಟೇಜ್ ಪ್ರೋಗ್ರಾಮ್ ಪೂರ ಸೆಟ್ ಆತಂದು well established universities or BRC ಅಂತ ದೊಡ್ಡ ಸಂಸ್ಥೆಗಳನ್ನು ಸೇರಿಕೊಂಡು ದೇಶ ಸೇವೆಯನ್ನು ಮಾಡುತ್ತದೆ. ಟಾಪ್ ಫ್ಲೋರ್ದು ವ್ಯೂ ತಿರ್ತೆಂಚ ತೋಜುಂಡು ಲೈಟಿಂಗ್ಸ್ ಪೂರ ಮಸ್ತ್ ಶೋಕ್ ತೋಜುಂಡು ಅಂಚನೆ ನೆಕ್ಸ್ಟ್ ವನಸ್ ಪೂರ ಮಸ್ತ್ ಐಟಮ್ಸ್ ಇತ್ತಂದು ಬಿರಿಯಾನಿ ರುಮಾಲಿ ರೊಟ್ಟಿ ಅಂಚಿನ ಪೂರ ಮಸ್ತ್ ಐಟಮ್ಸ್ ಇತ್ತಂದು ಬೊಕ್ಕ ಡೆಸರ್ಟ್ ಡೇನ ಫೇವ್ರೇಟ್ ರಸ್ಮಲೈ ಬೊಕ್ಕ ಫ್ರೂಟ್ ಸಲಾಡ್ ಬೊಕ್ಕ ಸ್ವೀಟ್ ಬಿಡಲ ಇತ್ತಂದು
ಅಂಚ ಲಾಸ್ಟ್ಗ್ ಜಾಲಿ ಡಿಜೆಡ್ದು ಹಾಸ್ಟೆಲ್ ಡೇ ಎಂಡಾಂಡ್ ಡಿಜೆ ಮಾತ್ರ ಮಸ್ತ್ ಲಾಯ್ಕಿತ್ತುಂಡು ಮಸ್ತ್ ಗಮ್ಮತ್ತಿತ್ತುಂಡು ಭಾರಿ ಖುಷಿ ಮಾತ ರೆಗ್ಲ ನಲ್ತು ಸಾಕಾಂಡ್. ಓಕೆ ಅಂಚಂಡ ಯಾನು ಈ ಮಿತ್ತ ವ್ಲಾಗ್ ನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಈ ವಿಡಿಯೋ ನಿಕ್ಲೆಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಕಮೆಂಟ್ಸ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಡೆ ಮಟ್ಟ ಬಾಯ್.